ಈ ಮಾಲ್ಪುರಿ ತುಲೆ ಅರುಟು ಏತ್ ಕ್ರಿಸ್ಪಿ ಆತನ ಪಂದ ಅಂಚನೆ ಮಧ್ಯಡ್ ತುಲೆ ಏತ್ ಮೆದು ಉಂಡು ಪಂದ್ ಅಂಚ ನಾರ್ದಂಶಲ ಇಜ್ಜಿ. ನಮಸ್ಕಾರ, ಕಾಂಟ್ ಅಂಡ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಉಡಲ್ದಿನ ಸೊಲ್ಮೆಲ ಯಾನ್ ಸಾತ್ವಿಕ್ ಶ್ರೀದ ಸುವರ್ಣ ಬಕ ಇಂಥ ಅಟ್ಟಿಲ ಬೇಕರ್ದಲಕ ಮಾಲ್ಪುರಿ ಯಾನ್ ಸುಮಾರು 1.5 ವರ್ಷ ದುಂಬೆ ಮಲ್ತದಿತ್ತೆ ಆಂಡ್ ಐಟ್ ಮಾತ್ರ ಯಾನ್ ತೆತ್ತಿ ಪಾಡ್ದಿತ್ತೆ. ಅವು ಜನಕ್ಕುಲ್ನ ಮಂಡೆಡ್ ಒಂಜಿ ಸಂಚಯಲ ಬರ್ಪುಂಡು ಬೇಕರ್ದ ಮಾಲ್ಪುರಿ ತೆತ್ತಿ ಪಾಡುವೆರ ಪನ್ಪಿನ ಇಂಥ ಅಟ್ಟಿಲ್ ನಮ್ಮ ತೆತ್ತಿ ಪಾಡ್ದಿಜ ಸುರುಕ್ಕಾದ ಒಂದು ಮಲ್ಪೆರೆ ಬೋಡುಪುನ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರೆಯಂಗ. ಇಂಥ ಅಟ್ಟಿಲಿಗೆ ನಮ್ಮ 350 ಗ್ರಾಮ್ ಸ್ತಾತ ಮೈದಾ ಗೆಲಸದ ತೂಕುಡು ಏತ್ ಪ್ರಮಾಣದ ಮೈದಾ ದೇತಂಬರ ಅತೇ ತೂಕದ ಸಕ್ಕರೆ ಪಂಡ 350 ಗ್ರಾಮ್ ಸ್ತಾತ ಮೈದಾ ದೇತೊಂಡ 350 ಗ್ರಾಮ್ ಸ್ತಾತ ಸಕ್ಕರೆ ಒಂಜಿಲೆ ಚೆಂಚೆಡ್ ಪತ್ತನಾತ ಏಲಕ್ಕಿದ ಪುಡಿ ಅಂಚನೆ ಮಂಜಲ್ ಫುಡ್ ಕಲರ್ ಪಾಡ್ನ ಬುಡ್ಪಿನ ನಿಕ್ಲೆನ ಮಿತ್ತು ಬುಡ್ತಿನ ಮಂಜಲ್ಲ ಗಲಸೊಲೆ ಉಪ್ಪು ರುಚಿಗೆ ತಕ್ಕ ಕಾಯವೇರೆ ಅರ್ಧ ಲೀಟರ್ ಹಣದ ಸನ್ಫ್ಲವರ್ ಎಣ್ಣೆ ಬೋಡಾಪಣ ಇತ್ತೆ ಸಕ್ಕರೆದ ಪಾಕ ಮಲ್ಪಗ ಐಕ್ ಬೋಡಾದ ಇಂಚಿನೊಂಜಿ ಬಣಲೆಡ್ ಸಕ್ಕರೆ ತಂಡ್ಲೆ ಇತ್ತೆ ನೀರು ಪಾಡ್ನಾಗ ಮಾತ್ರ 1 ಲೋಟೆದಾತ ಸಕ್ಕರೆಗೆ 1.5 ಲೋಟೆದಾತ ನೀರು ಇತ್ತೆ ಸ್ಟವ್ ಚಾಲ್ ಮಲ್ತದ ಕಲಡಲೆ ಇತ್ತೆ ಸಕ್ಕರೆ ಸಾಧಾರಣ ಮಟ್ಟ ಕಲಡದನತೆ ಇತ್ತೆ ಏಲಕ್ಕಿದ ಪುಡಿ ಪಾಡ್ಲೆ ಅಂಚನೆ ಮಂಜಲ್ ಪುಡ್ ಕಲಲ್ಲ ಪಾಡ್ಲೆ ಇತ್ತೆ ಪಾಕ ಈ ನಮನೆ ಕೊದ್ದಿರೆ ಸುರು ಆವನಗ ಸ್ಟವ್ ಬಂದ್ ಮಲ್ಪ್ಲೆ ಅಂಚನೆ ಈ ಪಾಕವನ್ನು ಸಂಪೂರ್ಣ ಚಪ್ಪೆ ಮುಟ್ಟ ಕಾಪ್ಲೆ ಇತ್ತೆ ಇಂಚಿನ ಒಂಜಿ ತೋಪುಡು ಮೈದಾ ಹಿಟ್ಟಿದೆ ತೊನ್ಲೆ ಬಕ ರುಚಿಗೆ ತಕ್ಕ ಉಪ್ಪಾಡ್ಲೆ ಸುರುಕು ಕಲತೊಂದು ಒಂತೆ ಸಕ್ಕರೆದ ಪಾಕ ಪಾಡ್ದು ಕಲಡಲೆ ಗಮನದಿ ಓನ್ಲಿ ಈ ಸಕ್ಕರೆ ಪಾಕ ಚೌಲಿ ಆದುಪ್ಪೊಡು ಈ ಜಿಡ ಉಂಡೆಗಟ್ಟುಂಡು ತುಲೆ ಬಂದ ಈ ನಮನೆ ಉಪ್ಪೊಡು ತುಲೆ ಮಸ್ತ್ ತೆಲ್ಪುಲಾತ್ ಮಸ್ತ್ ದಪ್ಪಲಾತ್ ದೋಸೆದ ಬಂದದಲಕ ಉಪ್ಪೊಡು ಸುರುಕಾದ ದೋಸೆ ಮಲ್ಪುನ ಚಿತ್ತಿನ ಕಾವೆಳ್ಳಿ ಎಣ್ಣೆ ಕಾಯಲೆ ಈ ಎಣ್ಣೆನ ಕಡಿಮೆ 5 ನಿಮಿಷ ಹಣಲ ಹದ ಹತ್ತು ಬೆಚ್ಚವರೆ ಬಿಡ್ಲೆ ಇತ್ತೆ ಸುಮಾರು 5 ನಿಮಿಷ ಆಗ್ಬೇಕಾ ಎಣ್ಣೆ ಕಾಯ್ದಾಗಬೇಕಾ ಸೌಂಟ್ ನಿಲ್ಕೆ ಬಂದ ಮೈಪ್ಲೆ ತುಲೆ ಮಾರೆ ಕಾಯಾವನಾಗ ಜಾಸ್ತಿ ತೂಟು ಕಾಯಾವನಿ ಅತ್ತ ಈ ಪೊರ್ತುಡು ಮಕ್ತ ಪಾಡಲಿ ತುಲೆ ಮಾಲ್ಪುರಿ ಬೇಕರಿಡಿ ತಿಕ್ಕು ನಂಚನೆ ತೋಜುಣತೆ ಅರುಟು ಕರ್ಕುರಾದಿತ್ತು ಮದ್ಯಡು ಮೆದುವಾದುಂಡು ತುಲೆ ದೆಪ್ಪನಗ ರಡ್ಡು ಸಟ್ಟಗದೆ ತಂದು ಎಣ್ಣೆನ ಪುಂಟು ದೆತ್ತದು ದೆಪ್ಲೆ ತುಲೆ ಕಾವೆಲ್ಡು ಮಾತ್ರ ಅತ್ತ ಬಣಲೆಡ್ಲ ಕಾಯಾವಲಿ ಅವೆಲ್ಲ ತೋಚ್ಪಂದಿಲ್ಲ ಸುಮಾರು 5 ನಿಮಿಷ ಬೆಚ್ಚವರೆ ದೀತಿ ನಂಚಿತ್ತಿನ ಬೆಚ್ಚ ಎಣ್ಣೆಗೆ ಸೌಂಟ್ ನಿಲ್ಕೆ ಬಂದ ಮೈಪ್ಲೆ ನಿಕ್ಲೆ ಗಮನ ಬತ್ತಿಲಕ್ಕನೆ ಬಣನೆಡ್ ಮಲ್ದಿನ ಮಾಲ್ಪುರಿ ಕಾವೆಳ್ ಮಲ್ದಿನ ಮಾಲ್ಪುರಿ ದೇಡ್ದು ಒಂತೆ ವ್ಯತ್ಯಾಸ ಬೇದನತೆ ತೂಲೆ ಅಂಚನೆ ದೆಪ್ಪನಗ ರಡ್ಡು ಸಟ್ಟಗದೆ ತಂದು ಎಣ್ಣೆನ ಪುಂಟು ದೆತ್ತದು ದೆಪ್ಲೆ ಇತ್ತೆ ಒಂದೇ ನಮನೆ ಒರಿದ್ನ ಬಂದೊಡ್ಲ ಮಾಲ್ಪುರಿ ಕಾಯಲೆ ಕಾವೆಲ್ಡ್ ಕಾಯಾವರ ಬಣಲೆಡ್ ಕಾಯಾವರ ನಿಕ್ಲೆನ ಮೆತ್ತ ಬುಡ್ತಿನ ಇನಿ ಯಾನ್ ಪಂಡು ಕೊಡ್ತಿನ ಕ್ರಮೋಟು ನಿಕ್ಲು ಮಾಲ್ಪುರಿ ಮಲ್ತಾಡ ಬೇಕರಿದ ಮಾಲ್ಪುರಿ ದೇಡ್ಲ ಲಾಯ್ಕ್ ಬರ್ಪುಂಡು ದಾಯ ಪಂಡ ಬೇಕರಿದ ಮಾಲ್ಪುರಿದ ಲಕ ನಾರ್ ಬರ್ಪುಜಿ
ಹೇ ಬೇಕರಿದಲಕ್ಕ ಮಾಲ್ಪುರಿ ತಯಾರಾತನ ಈ ರೆಸಿಪಿ ನಿಕ್ಲೆ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ತದ ನಮಕ್ ತಿರ್ಪಾಲೆ ಇಂಚ ಆತನ ಪಂಡದ ಇಂಚಿನ ಕುಡಲಾತ ರೆಸಿಪಿಗಳಾದ ಕೌಂಟ್ ಆ್ಯಂಡ್ ಕುಕ್ ಪುದಡಿತ್ತಿನ ಅಂಚಿತ್ತಿನ ಫೇಸ್ಬುಕ್ ಪೇಜ್ನ ಲೈಕ್ ಬಕ ಫಾಲೋ ಮಲ್ಪ್ಲೆ ಲಿಂಕ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಉಂಡು ಕಮೆಂಟ್ ಸೆಕ್ಷನ್ಲ ಉಂಡು ಸಾಲ್ಮೆಲ